ಭಜನಾ ಮಂದಿರದ ಉದಿಯ ಬೆಂತಿನಂಚಿನ ಕತೆ ಭಾರಿ ಚೋದ್ಯ. ಒಂಜಿ ಕಾಲುಡು ನಮ್ಮ ಲಕ್ಕಂತಿನ ಸಾಮಾನ್ಯ ಜನಗಳಿಗೆ ದೇವರನ್ನು ಮುಟ್ಟುದು ಆರಾಧನೆ ಮಲ್ಪೆರ ಸಾಧ್ಯ ಇಜ್ಜಿಂದು ಪನ್ಪಿನಂಚಿನ ಸಂದರ್ಭಡು, ದೇವಲ್ಯದವಲ ಈ ಪ್ರವೇಶ ಇಜ್ಜಿಂದು ಪನ್ಪುನಂಚಿನ ಸಂದರ್ಭಡು ನಮ್ಮ ದೇವರನ್ನು ನಮ್ಮ ರೂಪಡು ಕಂಡು ಪತ್ತಿನಂಚಿನ ಉಂಡು ಮಲ್ತಿನಂಚಿನ ಒಂಜಿ ಸಂದರ್ಭ ಅವು ಭಜನಾ ಮಂದಿರ. ಇನಿ ಸಾಂಸ್ಕೃತಿಕವಾಯಿನಂಚಿನ ಹಿನ್ನೆಲೆ ಎತ್ತುಕೊಂಡಲ್ಲ ಐತ ಪಿರ ಒಂಜಿ ಕ್ರಾಂತಿಕಾರಿಯಾಯಿನಂಚಿನ ಕಾರಣ ಉಂಡು ಪನ್ಪುನವು ಸತ್ಯ. ಅಂಚಾದೆ ಭಜನಾ ಮಂದಿರದ ಸ್ಥಾಪನೆ ಇತಿಹಾಸ ಮುಂದುವರಿಕೆ ನಿಖಲು ತೂಂಡ ಈಗ ಸುದೀರ್ಘವಾಯಿನ ಇತಿಹಾಸ ಇಜ್ಜಿಂದೆ ಅನ್ಪನ್ಪೆ. ಇಡೀ ತುಳುನಾಡದ ಭಜನಾ ಮಂದಿರ ತೂಂಡ ಕೆಲವು ಬಿರೆಲಿಡು ಲೆಕ್ಕ ಮಲ್ಪುನಾಥ ಮಂದಿರ ಮಾತ್ರ ನೂದು ಕಡತದು ಬೊಕ್ಕ ಪೂರ 50-75 ತುಳೆ ಉಂಡು ಪಂಡ. ಈ ಭಜನಾ ಮಂದಿರದ ಸ್ಥಾಪನೆ ಬೊಕ್ಕ ಬುಳೆಚಿಲು ತೀರ ಇಂಚಪ್ಪದ ಅಂದು ಪನ್ಪುನ ಒಂಜಿ ತೀರ್ಮಾನಗಳ ಮೊಬರಡಾಪು. ಭಜನಾ ಮಂದಿರ ತೂಲೆ ಬಹುಶಃ ಈ ಮಂದಿರ 75 ಆನಗ ಆ ಪೂರ್ವ ಸ್ಥಿತಿನ ನೆನಪು ಮಲ್ತನ ಹಿರಿಯಕ್ಕೆಲ್ಲ ಈ ಪಾತ್ರೆಗೆ ಸಾಕ್ಷಿ ಆಪೇರದನ್ನು. ಭಜನಾ ಮಂದಿರಲು ಶುರು ಆತಿನಿ ದಿಂಜ ದುಂಬುದ ಪರತ್ತು ಹೋಟೆಲ್ಡು ಒಂಜಿ ಮಲ್ಲ ಇಲ್ಲಡು ಓವಾ ಒಂಜಿ ಬಿತ್ತಿಲಿಡು ಓವಾ ಒಂಜಿ ಅಂಗಡಿದ ಕೊಟ್ಟಿಯಡು ಇಂಚಿನ ಜಾಗಡು ಸ್ಥಾಪನೆ ಆತಿನ ಭಜನಾ ಮಂದಿರಲೇ ಜಾಸ್ತಿ. ಐಡ್ದು ಬೊಕ್ಕ ಆ ಮಂದಿರಗೂ ಒಂಜಿ ಪೊರ್ಲು ದೇಕಿ ಉಪ್ಪುನಂಚಿನ ವ್ಯವಸ್ಥಿತವಾಯಿನ ಸುಸಜ್ಜಿತವಾಯಿನಂಚಿನ ಕಟ್ಟೋಣದ ನಿರ್ಮಾಣ ಪುರ ಆದುಪ್ಪು ಅದಾನು. ಇಂಚ ಸುರಾತಿನಂಚಿನ ಭಜನಾ ಮಂದಿರಡು ಆರಾಧನೆ ಮಲ್ಪೇರ ವೈದಿಕರನ್ನೆಪ್ಪುನ ಕ್ರಮ ಇಜ್ಜಾಂಡು ಇಂದು ದಾಯ ಎಂದು ಪಂಡ ಯಾನ್ ಎಕಡು ಕೊರ್ನ ಕಾರಣವೇ ಒಂಜಿ ಅರ್ಥೋಡು ನಮಕ್ ನಮ್ಮ ದೇವರನ್ನ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಸಾಧ್ಯತೆಯನ್ನು ನಾಡು ನಂಚಿನ ಪ್ರಯತ್ನ ಭಜನಾ ಮಂದಿರ ಆಯಿ ನಡೆದವರ. ಈ ಭಜನಾ ಮಂದಿರಗ್ ನಮ್ಮ ಉಲೈಡೆ ಉಪ್ಪುನ ಒಂಜಿ ಸದಸ್ಯನು ಅರ್ಚಕೆಯನ್ನು ಮಲ್ತಿನು ಮಾತ ಭಜನಾ ಮಂದಿರ ಇನಿ ವಾರ್ಷಿಕೋತ್ಸವದ ಸಂದರ್ಭಡು ನಮ್ಮ ವೈದಿಕರ ಲೆಪ್ಪುನ ಕ್ರಮೊಪ್ಪು ಆಂಡ ಸುತ್ತಮುತ್ತ ಉಪ್ಪುನ ಮಾತಾ ಭಜನಾ ಮಂದಿರಡ್ಲ ಅಕ್ಕನ ಸದಸ್ಯನೇ ನಿತ್ಯ ಅರ್ಚಕ ವಾರ್ಷಿಕೋತ್ಸವನೇ ಭಜನೆ ಪನ್ಪುನ ಸರಳ ಮಾಧ್ಯಮನು ಪತ್ತೊಂದು ಇಡೀ ದಿನ ಸೂರ್ಯೋದಯ ಮುಟ್ಟ ಮಲ್ಪುನಂಚಿನ ಕಲ್ಪನೆನೇ ಉಪ್ಪುನು ಸಾಮಾನ್ಯವಾದ. ಬಹುಶಃ ಎನ್ನ ನೆಂಪು ಪ್ರಕಾರ ಈ ಭಜನಾ ಮಂದಿರದ ವಾರದ ಪೂಜೆ ಆಪುನಿ ಗುರುವಾರ ಅಂಡ ತುಳುವನಾಡು ಬೊಕ್ಕ ಕಾಸರಗೋಡು ಸೀಮೆಡು ಉಪ್ಪುನಂಚಿನ ದಿಂಜ ಭಜನಾ ಮಂದಿರದ ವಾರದ ಪೂಜೆ ಆಪುನಿ ಶನಿವಾರ. ದಾಯ ಗೊತ್ತುಂಡೆ ಶಾಲೆಗೆ ಮಧ್ಯಾಹ್ನ ಬೊಕ್ಕ ರಜೆ ಉಂಡು ಒಂದತ್ತು ಜೋಕುಲು ಸೇರ್ಬೇರು ಭಾರಿ ಸರಳವಾಯಿನ ಉತ್ತರ ಮಲಮಲ ಆಲೋಚನೆ ಬುಡ್ಚಿ ಇಡೀ ವಾರ ಬೆಂದದು ಕೂಲಿ ಕಮಾಯಿ ತಿಕ್ಕುನಿ ಶನಿವಾರ. ಆ ಬೆಂದಿನಂಚಿನ ಶನಿವಾರದ ಕೂಲಿದ ಒಂಜಿ ಪಾಲುನಿ ಎಂಕರ್ಲ ಊರುದ ನಮ್ಮನೆ ಆಯ್ನ ನಮ್ಮನೆ ಸೇರು ಉಂಡು ಮಲ್ತಿನಂಚಿನ ಮಂದಿರಗ್ ವಿನಿಯೋಗ ಮಲ್ತೊಂದಿತ್ತೇರು. ಇತ್ತೆ ವಾರಗೂ ವನಸ್ಸು ಕೊರ್ಪುನಂಚಿನ ಮಂದಿರಲು ದುಂಬು ಆ ತಾರಾಯಿ ಕಲ್ಸಕ್ಕರೆ ಐಟೆ ಭಜನಾ ಮಂದಿರ. ವಾರ್ಷಿಕೋತ್ಸವ ಮಲ್ಲ ಮಟ್ಟದ ಉಪಚಾರವು ಒಂದು ಕೆಂಡ ಪಾನಕಲ ಪೊರಿ ಬಜಿಲಿ ಇನಿ ವ್ಯವಸ್ಥೆ ಆತಂದು ಪಾನಕ ಪೊರಿ ಬಜಿಲಿಂದ ಬನ್ನಗೊಂತೆ ಮೋನೆ ಬಾಡಾವನಕ್ಲು ಜಾಸ್ತಿ ಉಪ್ಪು ನೆಡ್ದಾವರ ಮಲ್ತಿನ ವಂಚನೆ ಒರಿಯುನ ನೆಡ್ದಾವರ ಒಂತೆ ಪರ್ಯಾಯ ವ್ಯವಸ್ಥೆಯನ್ನು ಪೂರ ಕಾಲಕ್ಕೆ ತಕ್ಕ ಬದಲಾವಣೆ ಮಲ್ತೇರು ಅವು ಸ್ವಾಗತಾರ್ಹನೆ ಒತ್ತೋನುಗ. ಈ ಉತ್ತರ ಭಾರತದ ಒಂತೆ ಮಂದಿರ್ ಪನ್ಪುನ ಹಿಂದಿ ಭಾಷಿಕವಾಯಿನಂಚಿನ ಪ್ರಭಾವ ಬುಡ್ದು ಅವು ಮಂದಿರ ಅಂತ ಹೇಳಿ. ಇನಿ ಕೆಲವೇ ಭಾರಿ ಪ್ರಾಕೃತ ಭಜನಾ ಮಂದಿರಲು ಓಲುಂಡು ಅವಳು ಮಾತ್ರ ಮಂಡಳಿ ಇಂದು ಪನ್ಪುನ ಪ್ರಯೋಗ ಉಪ್ಪುಂಡು. ಮಂಡಳಿ ಪನ್ಪುನ ಶಬ್ದ ಇಡೀ ಸಹೋದಾರಿಯಗೂ ಒಗ್ಗಟ್ಟಿಗೆ ಪ್ರತೀಕವಾಯಿನ ಮಂಡಲ ಕೊಂಡದಾದ ಸುತ್ತುವರಿದು ಕುಳಿತುಕೊಳ್ಳುವುದೇ ಮಂಡಲ. ಅಪಾಂಡ ದೇವೇರ್ನ ಬಿಂಬ ಪ್ರಧಾನನೇ ಹತ್ತು ಭಜನಾ ಮಂದಿರಡು ಐಕೆ ನಡುಟೊಂಜಿ ತುಡರ್ ದೀಪುನು ಅವೇ ದೇವೇರು ಐಕ್ಯ ಪ್ರತಿಷ್ಠೆ ಐಕ್ಯ ಆರತಿ ಏತೋ ಭಜನಾ ಮಂದಿರಡು ಮೂಲ ದೇವರದ ಆರತಿ ಒಪ್ಪುದಿ ದೇವಸ್ಥಾನಡು ಭಜನ ಗೀತ ಅಂಬಾರು ಸದಾಶಿವ ದೇವಸ್ಥಾನಡು ಪುರ ಸ್ವಾಮಿ ಗೊತ್ತುಪ್ಪು ಅವನು ಪೂರ ಪ್ರತ್ಯೇಕವಾಯಿನಂಚಿನ ಒಂಜಿ ದೇವರನ್ನು ಮೂಲ ದೇವರಗತ್ತವು ಸಂದುನು ಆ ದೀಪ ಪ್ರತಿಷ್ಠೆ ಮಲ್ತದು ದೀಪ ಮಧ್ಯೆ ಆವಾಹಯಾಮಿ ಇಂದು ಪನೊಂದು ಆ ದೀಪಗ್ ಮಂಗಳನ ಪುರ ಕರಿಪುನಿ ಆ ದೀಪ ವಿಸರ್ಜನೆ ಪನ್ಪುನ ಬಾರಿ ಪೊರ್ಲು ಎತ್ತೋ ಮಂದಿರಡು ಒಂಜಿ ಆತು ಗೊಬ್ಬು ನಲಿಕೆಡು ಆ ಐಕ್ ಶಕ್ತಿ ಸಂಚಯನ ಮಲ್ಪುನ ಕ್ರಮ ಉಂಡು ದೀಪ ವಿಸರ್ಜನೆ ಮಲ್ಪುನ ಕ್ರಮ ಉಂಡು. ಇಂದು ಪೂರ ಸುತ್ತ ಕುಲ್ಲುದು ಭಜನೆ ಮಲ್ಪೋಡು ಪಂಡ ಅವಳು ಒಂಜಿ ಬರ್ಗಿಲ್ಡು ಕುಲ್ಲು ನತ್ತು ಆ ಪುಡೆಟ್ಲ ಕುಲ್ಲು ಇರ್ತದೆ ಇತ್ತೆ ನಮ್ಮ ಭಜನಾ ಒಂದು ಪುನ ತೂತ ಆ ಪುಡೆಟ್ಲ ಕುಲ್ಲು ಪಂಡ ಮೋನೆ ತೂದು ಕುಲ್ಲೋಡು ಮೋನೆ ತೂದು ಕುಲ್ಲೋಡು. ಇಂದು ಇತ್ಯದ ಜನಕ್ಲಿಗೆ ತಪ್ಪು ಅಭಿಪ್ರಾಯ ಬರು ಮೋನೆ ತೂದಿಂದಯ್ಯ ಅವ್ರು ಲೈನ್ ಎಡ್ಡೆ ಪಾಸ್ ಹಾಕೊಂಡು ಪನ್ಪುನ ಜವಾನ್ದಿರು ಉಪ್ಪು ಇರೋದಾನು ಆಂಡ ದುಂಬುಲ ಲೈನ್ ಪಾಸ್ ಒಂದು ಇತ್ತು ಎಂಚ ಲೈನ್ ಅವು ಭಾರೀ ಸುಲಭದ ವಿಚಾರದಾದ ಪಂಡ
ಅವಳು ಜನಕ್ನ ಪಾರಸ್ಪರ್ಯ ಪಂಡ ಸಂಬಂಧದ ವಿನಿಮಯ ಒಂದಿತ್ತು. ಭಜನೆ ಒರಿ ಪಂಡಿನೇನು ಬೊಕ್ಕ ಮಾತ ಪುನರುಚ್ಚಾರಣೆ ಮಲ್ಪುನೋ ಕ್ರಮ ಒಟ್ಟು ಬನ್ಪುನೋ ಕ್ರಮ ಇಜ್ಜಿ ಪಂಡ ಎನ್ನ ಪಾತೆರಗ್ ಎನ್ನ ಅಭಿಮತದಾದುಂಡು ಐಕನಿಕ್ನ ಸಹಮತ ಅಂದ ಅರ್ಥ. ಯಾನ್ ಪಂಡಿನ ಕೀರ್ತನೆಯನ್ನು ಪುನರುಚ್ಚಾರಣೆ ಮರು ಉಚ್ಚಾರಣೆ ಮಲ್ಪುನೋ ಕ್ರಮ ಪುನರಪಿ ಬನ್ಪುನು ಇಂದು ಪೂರ ಸಂಬಂಧಲೇನು ಗಟ್ಟಿ ಮಲ್ಪುನಂಚಿನ ಪ್ರಯತ್ನ ಅಂಚಾದೆ ಯಾನ್ ಯಾಪಲ ಪನ್ಪುನ ಉಂಡು. ಈ ಉತ್ಸವಲು ಮಲ್ಪೋಡಾಯಿನಂಚಿನ ಒಂಜಿ ಮಲ್ಲ ಲಾಭದಾದ ಪಂಡ ಸಂಬಂಧದ ಬೆಸೆಯುವಿಕೆ. ನಮ್ಮಡ ಹಿಂದೂ ಧರ್ಮಡು ಸಂಭ್ರಮಗು ಮೂಜಿ ಮೋನೆಗೆ ಒಂಜಿ ವೃತ ಬೊಕೊಂಜಿ ಪರ್ವ ಬೊಕೊಂಜಿ ಉತ್ಸವ ಅಂದು. ವೃತ ಪಂಡ ಅವು ಸ್ವ ಅನುಷ್ಠಾನ ಆಯ್ನ ನಿಯಮನಿಷ್ಠಡು ಅಯ್ಯ ವೈಯಕ್ತಿಕವಾದ ಮಲ್ಪೋಡಾಯಿನು. ಪರ್ವ ಪಂಡ ಅವು ಹಬ್ಬ ಅಂದರ್ಥ ಕೌಟುಂಬಿಕ ಅನ್ಯೋನ್ಯತೆಗೆ ಕಾರಣ ಆಪುನು. ಉತ್ಸವ ಉತ್ಸವ ಆ ಶಬ್ದ ಅಂತೂಲೆ ಊರ್ಧ್ವಮುಖಿ ಆಯಿನವು ಅಂದರ್ಥ ಏರುತ್ಸಾಹ ಉಪ್ಪುನವು ಅಂಚಾದು ಮಹೋತ್ಸವಂ ಪ್ರಕೂವಿದ್ ರಾಜ್ಯ ರಾಷ್ಟ್ರಾಭಿವೃದ್ಧತೆ ಒಂದು ಪಾತೆರುಂಡು. ಮಹೋತ್ಸವ ಪನ್ಪುನವು ರಾಜ್ಯಲ್ಲ ರಾಷ್ಟ್ರಲ್ಲ ಅಭಿವೃದ್ಧಿಗೆ ಕಾರಣ ಮಲ್ಪುಂಡು ಪಂಡ ಮಹೋತ್ಸವವು ಅವು ಇಡೀ ಜನಕ್ಲೇನು ಒತ್ತಟ್ಟಿಗೆ ಸೇರಾದು ಜನಕ್ಲಿಗೆ ಪ್ರೇರಣೆ ಕೊರಪು ನಂಚಿನ ಬೇಲೇನು ಮಲ್ಪುಂಡು.